ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14/6/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು ಮೂಜಿ ಮೂಜಿ ಇರುವ ಶುಭ ಭಾವ ಬೊಕ್ಕ ಪ್ರೇಮ ಭಾವನು ಇಮರ್ಜ್ ಮಲ್ಪಲೆ ಕ್ರೋಧ ಮಹಾಶತ್ರುತ ಮಿತ್ ವಿಜಯಾಲೆ. ಇನಿ ಬಾಪ್ತಾದ ತಮ್ಮ ಜನ್ಮದ ಜೊತೆಗಾರರನ್ನು ಜೊತೆ ಜೊತೆಟ್ ಸೇವೆದ ಜೊತೆಗಾರರಾದ ತೂದು ಹರ್ಷಿತಾವಂದುಲ್ಲೇರು. ಇನಿ ನಿಕ್ಲ ಮಾತೆರೆಗ್ಲ ಬಾಪ್ತಾದ ಅಲೌಕಿಕ ಜನ್ಮ ಜೊತೆಟ್ ಜನ್ಮ ಜೊತೆಗಾರರನ್ನ ಜನ್ಮದಿನದ ಖುಷಿ ಉಂಡು. ದಾಯಗ್ ಇಂಚಿನ ಭಿನ್ನ ಅಂಚನೆ ಅತಿ ಪ್ರಿಯ ಅಲೌಕಿಕ ಜನ್ಮ ಬೊಕ್ಕ ಏರ್ನ ಉಪ್ಪೆರೆ ಸಾಧ್ಯಜ್ಜಿ ಪಂದು ಸಹ ಈ ರೀತಿ ಕೇನೆರೆ ಸಾಧ್ಯಜ್ಜಿ. ಬಾಬನ ಜನ್ಮದಿನಲ ಅವೇ ದಿನ ಅಂಚನೆ ಜೋಕ್ಲ ಜನ್ಮದಿನಲ ಅವೇ ದಿನ. ಇಂದು ಭಿನ್ನ ಅಂಚನೆ ಪ್ರಿಯ ಅಲೌಕಿಕ ವಜ್ರ ಸಮಾನ ಜನ್ಮ ಇನಿ ನಿಕುಲು ಆಚರಣೆ ಮಲ್ತೊಂದುಲ್ಲರು. ಜೊತೆಟ್ ಮಾತೆರೆಗ್ಲ ಈ ಭಿನ್ನ ಅಂಚನೆ ಪ್ರಿಯ ಸ್ಮೃತಿ ಉಂಡು. ಈ ಅಲೌಕಿಕ ಜನ್ಮ ಈತ ವಿಚಿತ್ರವಾದುಂಡು. ಓವು ಸ್ವಯಂ ಭಗವಂತೆ ಬಾಬಾ ಜೋಕ್ಲ ಜನ್ಮದಿನ ಆಚರಣೆ ಮಲ್ತೊಂದುಲ್ಲೇರು. ಪರಮಾತ್ಮ ಜೋಕ್ಲ ಶ್ರೇಷ್ಠ ಆತ್ಮದ ಜನ್ಮದಿನ ಆಚರಣೆ ಮಲ್ತೊಂದುಲ್ಲೇರು. ಪ್ರಪಂಚಡು ಪುದರ್ಗಾತೆ ಪನ್ಪೇರು ಎಂಕ್ಲೆಗ್ ಜನ್ಮ ಕೊರ್ನಾರ್ ಭಗವಂತೆ ಪರಮಾತ್ಮ ಆದುಲ್ಲೇರು. ಆಂಡ ತೆರಿಯೊಂದಿಜೇರು ಆ ಸ್ಮೃತಿಟ್ಲ ಕೂಡ ನಡಪುಜೇರು. ನಿಕುಲು ಮಾತೆರ್ಲ ಅನುಭವಡು ಪನ್ಪರು ಎಂಕುಲು ಪರಮಾತ್ಮ ವಂಶೇ ಆದುಲ್ಲ, ಬ್ರಹ್ಮ ವಂಶೇ ಆದುಲ್ಲ. ಪರಮಾತ್ಮ ಎಂಕುಲ್ನ ಜನ್ಮದಿನ ಆಚರಣೆ ಮಲ್ಪೇರು. ಎಂಕುಲು ಪರಮಾತ್ಮನ ಜನ್ಮದಿನ ಆಚರಣೆ ಮಲ್ಪ ಇನಿ ಮಾತ ಕಡೆರ್ದು ಇಡೆಗ್ ಮುಟ್ಟುದೇರು. ಒಯ್ಕಾದು ಶುಭಾಶಯಲು ಕೊರ್ರೆ ಬೈದೇರು. ಅಂಚನೆ ಶುಭಾಶಯನು ಪಡೆಯರೆ ಬೈದೇರು. ಬಾಪ್ತಾದ ವಿಶೇಷವಾದ ತನ್ನ ಜನ್ಮ ಜೊತೆಗಾರರಿಗೆ ಶುಭಾಶಯನು ಕೊರೊಂದುಲ್ಲೇರು. ಸೇವೆದ ಜೊತೆಗಾರರಿಗೆಲ್ಲ ಸಹ ಶುಭಾಶಯ ಕೊರೊಂದುಲ್ಲೇರು. ಶುಭಾಶಯದ ಜೊತೆ ಜೊತೆಗೆ ಪರಮ ಪ್ರಿಯ ಮುತ್ತು ವಜ್ರ ವೈಡೂರ್ಯದ ಮೂಲಕ ಬರ್ಸನು ಕನವೊಂದುಲ್ಲೇರು. ಪ್ರೀತಿದ ಮುತ್ತುಲೇನು ತೂವೊಂದುಲ್ಲೇರತ್ತೆ, ಪ್ರೀತಿದ ಮುತ್ತುಲೇನು ತೆರೆಯೊಂದುಲ್ಲೇರತ್ತೆ. ಪೂತ ಬರ್ಸ ಬಂಗಾರದ ಬರ್ಸ ಅಂತೂ ಮಾತ್ರಲ ಮಲ್ಪೇರು. ಆಂಡ ಬಾಪ್ತಾದ ನಿಕ್ಲ ಮಾತ್ರ ಮಿತ್ತು ಪರಮ ಪ್ರೀತಿದ ಅಲೌಕಿಕ ಸ್ನೇಹದ ಮುತ್ತುದ ಬರ್ಸನು ಬರ್ಪೊಂದುಲ್ಲೇರು. ಒಂಜೆತ ತತ್ ಪರಮ ಅತನ ಪದಮ ಪದಮ ಪದಮದಾತ್ ಹೃದಯದ ಶುಭಾಶಯಲು. ನಿಕುಲು ಮಾತ್ರಲ ಸಹ ಹೃದಯದ ಶುಭಾಶಯಲು ಕೊರೊಂದುಲ್ಲರು. ಅವು ಕೂಡ ಬಾಪ್ತಾದನ ಕೈತಲು ಮುಟ್ಟೊಂದು ಅಂಚಂದು ಇನ್ನು ಆಚರಣೆ ಮಲ್ಪನ ಅಂಚನೆ ಶುಭಾಶಯಲು ಕೊರ್ಪುನ ದಿನವಾದುಂಡು. ಆಚರಣೆ ಮಲ್ಪನ ಸಮಯ ಎಂಚಿನ ಮಲ್ಪರು ವಾದ್ಯನು ಬಾರಿಸವರು. ಅಂಚಂದು ಬಾಪ್ತಾದ ಮಾತ ಜೋಕುಲ್ನ ಮನಸ್ಸುದ ಕುಶಿತ ವಾದ್ಯ ಪಂದಾಂಡಲ ಪನ್ಲೆ ಪದ್ಯನು ಕೇನೊಂದುಲ್ಲೇರು. ಭಕ್ತ ಜನಕುಲು ಲೆತ್ತೊಂದುಪ್ಪೇರು. ಅಂಚನೆ ನಿಕುಲು ಜೋಕುಲು ಬಾಬನ ಪ್ರೀತಿಡು ಸಮಾವೇಶ ಆವೊಂದುಲ್ಲರು. ಸಮಾವೇಶಾಪುನವು ಬರ್ಪುಂಡತ್ತೆ. ಈ ಸಮಾವೇಶಾಪುನನೇ ಸಮಾನ ಅದು ಮಲ್ಪುಂಡು. ಬಾಪ್ತಾದ ಜೋಕುಲಿನ ತನ್ನರ್ದು ದೂರ ಮಲ್ಪೆರೆ ಸಾಧ್ಯಜ್ಜಿ. ಜೋಕುಲು ಸಹ ದೂರ ಎರೆ ಇಷ್ಟ ಮಲ್ಪುಜೆರ. ಅಂಡ ಕೆಲವು ಬಾರಿ ಮಾಯೆ ಗೊಬ್ಬು ಗೊಬ್ಬುಡು ಒಂತೆ ಬರಿಕ್ ಕನ್ನತ್ತು ಬುಡ್ಪುಂಡು. ಬಾಪ್ತಾದ ಪನ್ಪೇರು ಯಾನು ನಿಕುಲು ಜೋಕುಲ ಆಶ್ರಯ ಆದುಲ್ಲೆ. ಆಂಡ ಜೋಕುಲು ಜೋಕುಲಾಟಿಗೆ ಮಲ್ತೊಂದುಲ್ಪೇರು. ಮಾಯೆ ಜೋಕುಲಟಿಗೆ ಅದು ಮಲ್ತು ಬುಡ್ಪುಂಡು. ಜೋಕುಲು ಈ ರೀತಿ ಇಜ್ಜಿ. ಆಂಡ ಮಾಯೆ ಮಲ್ತು ಬುಡ್ಪುಂಡು ಆಶ್ರಯರ್ದು ದೂರ ಮಲ್ತು ಬುಡ್ಪುಂಡು. ಆಂಡಲ ಸಹ ಬಾಪ್ತಾದ ಆಶ್ರಯವಾದ ಕೈತಲು ಕನಪೇರು. ಬಾಪ್ತಾದ ಮಾತ ಜೋಕುಲೊಟ್ಟಿಗೆ ಕೇನುವರು ಪ್ರತಿಯೊರಿಯಗಳ ಜೀವನೋಡು ಇಂಚಿನ ಬೋಡು. ವಿದೇಶಿಯರು ರಡ್ಡು ಪಾತಿರನು ಮಸ್ತ್ ಇಷ್ಟ ಮಲ್ಪೇರು. ಡಬಲ್ ಫಾರಿನರ್ಸ್ಗೆ ಇಷ್ಟವಾಯಿನ ರಡ್ಡು ಶಬ್ದಲು ಕಂಪನಿಯನ್ ಅಂಚನೆ ಕಂಪನಿ ಪಂಡ ಜೊತೆಗಾರ ಅಂಚನೆ ಜೊತೆ. ಇಂದು ರಡ್ಡುಲ ಇಷ್ಟ ಉಂಡು. ಒಂಜಿ ವೇಳೆ ಇಷ್ಟ ಇತ್ತಂಡ ಒಂಜಿ ಕೈನು ದೆರ್ಪುಲೆ ಭಾರತದಕ್ಲೆಗೆ ಇಷ್ಟ ಉಂಡೆ. ಜೊತೆಗಾರರಂತ ಅವಶ್ಯವಾದುಂಡು ಅಂಚನೆ ಜೊತೆಲ ಅವಶ್ಯವಾದುಂಡು. ಜೊತೆ ಇಜ್ಜಂದೆಪ್ಪೆರೆ ಸಾಧ್ಯ ಇಜ್ಜಿ. ಅಂಚನೆ ಜೊತೆಗಾರ ಇಜ್ಜಂದೆಪ್ಪೆರೆ ಸಾಧ್ಯ ಇಜ್ಜಿ. ಅಂಚಂದ ನಿಕ್ಲ ಮಾತೆರೆಗ್ಲ ಎಂಚಿನ ತಿಕ್ಕುದನು ಜೊತೆಗಾರ ತಿಕ್ಕುದಿರಿ ಪನ್ಲೆ ಅಂದು ಇಜ್ಜಿ ಜೊತೆ ತಿಕ್ಕುದಂಡೆ. ಇಂಚಿನ ಕಂಪನಿ ಅಂಚನೆ ಇಂಚಿನ ಕಂಪನಿ ಇಡೀ ಕಲ್ಪೋಡು ತಿಕ್ಕುವೆರೆ, ಕಲ್ಪದ ಪಿರವಡು ತಿಕ್ಕುದರೆ. ಇಂಚಿನ ಕಂಪನಿಯನ್ ಏರ್ ಎನ್ ಏಪಲ ಸಹ ನಿಕ್ಲೆನ್ ದೂರ ಮಲ್ಪುಜೇರು. ನಿಕುಲು ಏತೆ ಜೋಕ್ಲಟಿಗೆ ಮಲ್ತಂಡಲ್ಲ ಸಹ ಕೂಡ ನಿಕಲ್ನ ಆಶ್ರಯ ಆಪೆರು. ಅಂಚನೆ ಎಂಚಿನ ಮಾತ ನಿಕಲ್ನ ಹೃದಯದ ಪ್ರಾಪ್ತಿಲುಂಡು ಆ ಸರ್ವ ಪ್ರಾಪ್ತಿಯನ್ನು ಪೂರ್ತಿ ಮಲ್ಪೇರು. ಒವಾಂಡಲ ಅಪ್ರಾಪ್ತಿ ಉಂಡೆ ಮಾತ್ರಲ ಹೃದಯದ ಪಣದುಲ್ಲರ. ಅತ್ತು ಮರ್ಯಾದ ಪೂರ್ವಕ ಅಂದು ಪಂದು ಪನೊಂದುಲ್ಲರ ಪದ್ಯ ಅಂತೂ ಪನ್ಪರು ಪಡೆವನೇನು ಪಡೆದು ಬುಡಿಯೇ ಅತ್ತುಂಡ ನಲ್ಲ ಪಡೆಯುಂಡು ಪಡೆಯುನೇನು ಉಂಡೆ ಪಡೆಯುಂದರ ಇತ್ತೆ ಪಡೆಯುನವು ನನದಾಲ ಇಜ್ಜಿ ಅತ್ತುಂಡ ಒಂತೆ ಒಂತೆ ಆಸೆಲು ಒರಿದು ಬಿಡ್ತುಂಡೆ ಮಾತ ಆಸೆಲು ಸಂಪೂರ್ಣ ಆದುಂಡೆ ಅತ್ತು ಒರಿದು ಬಿಡ್ತುಂಡೆ ಬಾಪ್ತಾದ ಪನ್ಪೇರು ಒರಿದು ಬಿಡ್ತುಂಡು ಬಾಬನ್ ಪ್ರತ್ಯಕ್ಷ ಮಲ್ಪನ ಆಸೆ ಒರಿದುಂಡು ಇಂದು ಅಂತೂ ಬಾಬನ ಆಶಯದುಂಡು ಮಾತ ಜೋಕುಲೆಗ್ಲ ಪರಿಚಯ ತಿಕ್ಕೊಂಡು ಬಾಬಾ ಬತ್ತೇರು ಅಂಚನೆ ರಾಂಡಲ ಒರಿಯೊಂದು ಬೊಡಿಯರೆ ಇಂದು ವಿಶೇಷ ಆಶಯದುಂಡು ಮಾತೆರೆಗ್ಲ ಒಂತೆ ಬಾಬನ ಬಗ್ಗೆ ತಿಳುವಳಿಕೆ ಅಂತೂ ತಿಕ್ಕಡು ಎಂಕಲ್ನ ಸದಾ ಕಾಲದ ಬಾಬಾ ಬೈದೇರು ಆಂಡ ಜೋಕುಲ್ನ ಹದ್ದುದ ಬೇತೆ ಆಶೆಲು ಪೂರ್ಣವಾದ ಬಿಡ್ತುಂಡು ಪ್ರೀತಿದ ಆಶೆಲು ಪ್ರತಿಯೊರ್ಲ ಇಷ್ಟ ಮಲ್ಪೇರು ಸ್ಟೇಜ್ದ ಮಿತ್ತು ಬರುಡು ಆ ಆಶೆ ಉಂಡೆ ಇತ್ತೆ ಅಂತೂ ಸ್ವಯಂ ಬಾಬಾ ಮಾತನಲ ಕೈತಲ್ ಬರ್ಪೇರು ಈ ಆಶೆಲ ಪೂರ್ತಿ ಆಂಡೆ ಸಂತುಷ್ಟ ಆತ್ಮಾದುಲ್ಲರು ಶುಭಾಶಯಲು ದಯಪಂಡ ಮಾತ ಜೋಕ್ಲು ಬುದ್ಧಿವಂತಾದುಲ್ಲೇರು ತೆರಿವೇರು ಎಂಚಿನ ಸಮಯ ಅಂಚಿನ ಸ್ವರೂಪ ಆವಡಾಪುಂಡು ಆಯ್ನೆರ್ದವರ ಬಾಪ್ತಾದ ಸಹ ಡ್ರಾಮದ ಬಂಧನೋಡಂತೂ ಉಳ್ಳಿರತ್ತೆ ಮಾತ ಜೋಕ್ಲು ಪ್ರತಿ ಸಮಯ ಅನುಸಾರ ಸಂತುಷ್ಟ ಆದುಲ್ಲೇರು ಅಂಚೆನೆ ಸದಾ ಸಂತುಷ್ಟ ಮನಿಯಾದ ಮೆನ್ಕೊಂದುಪ್ಪಿರತ್ತೆ ನಿಕುಲು ಸ್ವಯಂ ಪನ್ಪರು ಪಡೆಯುವನನ್ನು ಪಡೆತ ಇಂದು ಬ್ರಹ್ಮಬಾಬನ ಆದಿ ಅನುಭವದ ಪಾತೆರಾದುಂಡು ಐರ್ದವರ ಬ್ರಹ್ಮಬಾಬನ ವಾ ಪಾತೆರಲುಂಡೋ ಅವ್ವೇ ಸರ್ವ ಬ್ರಾಹ್ಮಣರ್ನ ಪಾತೆರ ಬಾಪ್ತಾದ ಮಾತ ಜೋಕ್ಲೆಗ್ ಇಂದೇನೆ ರಿವೈಸ್ ಮಲ್ತೊಂದುಲ್ಲೆರ್ ಸದಾ ಬಾಬನ ಕಂಪನಿ ಡುಪ್ಪುಲೆ ಬಾಬಾ ಸರ್ವ ಸಂಬಂಧದ ಅನುಭವನು ಮಲ್ಪದೆರು ಬಾಬನೆ ಸರ್ವ ಸಂಬಂಧಿ ಪಂದು ಸಹ ಪನ್ಪೆರು ಸರ್ವ ಸಂಬಂಧಿಯ ಎರಡ ಪಂಡ ಐರ್ದವರ ಎಂಚಿನ ಸಮಯ ಅಂಚಿನ ಸಂಬಂಧಡು ಕಾರ್ಯಡು ದಯಗು ಕನಪುಜೆರು ಅಂಚನೆ ಇಂದುವೆ ಸರ್ವ ಸಂಬಂಧದ ಸಮಯ ಪ್ರತಿ ಸಮಯ ಅನುಭವ ಮಲ್ತೊಂದುಪ್ಪೆರು ಪಂಡ ಕಂಪನಿಯನ್ ಸಹ ಆಪೆರು ಅಂಚನೆ ಕಂಪನಿ ಸಹ ತಿಕ್ಕುನು ಬೇತೆ ಒವ್ವೆ ಜೊತೆಗಾರನ ಕಡೆ ಮನಸ್ಸು ಅಂಚನೆ ಬುದ್ಧಿ ಪೋಯರೆ ಸಾಧ್ಯ ಇಜ್ಜಿ ಬಾಪ್ದಾದ ಆಫರ್ ಕೊರೊಂದುಲ್ಲೆರು ಏಪ ಸರ್ವ ಸಂಬಂಧ ಆಫರ್ ಮಲ್ತೊಂದುಲ್ಲೆರು ಪಂಡ ಸರ್ವ ಸಂಬಂಧದ ಸುಖನು ಪಡೆಯುನ್ಲೆ ಸಂಬಂಧನು ಕಾರ್ಯಡು ಉಪಯೋಗ ಮಲ್ಪುಲೆ ಬಾಪ್ದಾದ ಏಪ ತೂವೊಂದುಲ್ಲೆರು ಕೆಲವು ಜೋಕುಲು ಕೆಲವು ಸಮಯ ತಮ್ಮ ಅಕಲಿನಕುಲು ಒಬ್ಬಂಟಿ ಅತ್ತಂಡ ಒಂತೆ ನೀರದ ಅನುಭವ ಅತ್ತಂಡ ನೀರಸ ಅನುಭವ ಮಲ್ಪೆರು ಅಪಗ ಬಾಪ್ದಾದಾಗ ಅನುಕಂಪ ಬರ್ಪುಂಡು ಇಂಚಿನ ಶ್ರೇಷ್ಠ ಕಂಪನಿ ಇತ್ತುಂಡಲ ಕಂಪನಿಯನ್ ಕೆಲಸಡು ದಯಗು ಕನಪುಜರು ಐದು ಬೊಕ್ಕ ಎಂಚಿನ ಪನ್ಪೆರು ವೈ ವೈ ಪಂಡ ದಯಗು ದಯಗು ಬಾಪ್ದಾದ ಪಂತೆರು ದಯಗು ಪಂದು ಪನೊಚ್ಚಿ ಏಪ ಈ ಶಬ್ದ ಬರ್ಪುಂಡು ವೈ ಪನ್ಪುನವು ನಕಾರಾತ್ಮಕವಾದುಂಡು ಅಂಚನೆ ಸಕಾರಾತ್ಮಕವಾದುಂಡು ಫ್ಲೈ ಪಂಡ ರಾಪುನವು they they ಪಂದು ಪನೊಡ್ಚಿ ರಾಪುನೇನು ನೆನಪು ದೀವನ್ಲೆ ಬಾಬನ ಜೊತೆಗಾರ ಅದು ಮಲ್ತೊಂದು ರಾಲೆ ಅಪಗ ಮಸ್ತ್ ಖುಷಿ ಆಪುಂಡು ಬಾಬನ ಕಂಪನಿ ಕಂಪನಿಯನ್ನು ರಡ್ಡು ರೂಪೊಡು ಇಡೀ ದಿನ ಕಾರ್ಯಡು ಉಪಯೋಗ ಮಲ್ಪುಲೆ ಇಂಚಿನ ಕಂಪನಿಯನ್ನು ಕುಡ ತಿಕ್ಕುವೆರೆ ಬಾಪ್ದಾದ ಇಡೆ ಮುಟ್ಟಗು ಪನ್ಪೆರು ಒಂಜಿ ವೇಳೆ ನಿಕುಲು ಬುದ್ಧಿರ್ದು ಅಂಚಿನ ಶರೀರದ್ದು ರಡ್ಡು ಪ್ರಕಾರದ್ದು ಸುಸ್ತಾದ ಪೋಪರ ಪಂಡಿತ್ತಂಡ ಸಹ ನಿಕಲ ಕಂಪನಿಯನ್ನು ನಿಕ್ಲೆಗ್ ರಡ್ಡು ಪ್ರಕಾರ ಮಾಲಿಶ್ ಮಲ್ಪೆರೆ ತಯಾರಾದುಲ್ಲೆರು ಮನೋರಂಜನೆ ಮಲ್ಪೆರೆ ಸಹ ಎವರಡಿ ಆದುಲ್ಲೆರು ಐದು ಬೊಕ್ಕ ಹದ್ದುದ ಮನೋರಂಜನೆದ ಅವಶ್ಯಕತೆನೆ ಬರ್ಪುಜಿ ಈ ರೀತಿ ಉಪಯೋಗ ಮಲ್ಪೆರೆ ಬರ್ಪುಂಡೆ ಅತ್ತು ಮಲ್ಲ ಮಲ್ಲ ಬಾಬಾ ಆದುಲ್ಲೆರು ಶಿಕ್ಷಕ ಆದುಲ್ಲೆರು ಸದ್ಗುರು ಆದುಲ್ಲೆರು ಪಂದು ತೆರಿವರ ಅಂಡ ಸರ್ವ ಸಂಬಂಧಲೆಗ್ ತೆರಿಂಡೆ ಸರ್ವ ಸಂಬಂಧಲುಂಡು ತೆರಿಂಡೆ ಡಬಲ್ ವಿದೇಶಿಯರು ಎಡ್ಡೆ ವಿಷಯ ಮಾತೆರ್ಲ ಜನ್ಮದಿನೋಣ ಆಚರಣೆ ಮಲ್ಪೆರೆ ಬೈದರು ಆಚರಣೆ ಮಲ್ಪಡತ್ತೆ ಎಡ್ಡೆ ವಿಷಯ ಏಪ ಜನ್ಮದಿನೋಣ ಆಚರಣೆ ಮಲ್ಪರು ಏರ್ನ ಜನ್ಮದಿನ ಆಪುಂಡು ಅಕ್ಲೆಗ್ ಉಡುಗೊರೆನು ಕೊರ್ಪರತ್ತೆ ಅತ್ತಂಡ ಕೊರ್ಪುಜರೆ ಅಂಚಾಂದಿನಿ ನಿಕುಲು ಮಾತೆರ್ಲ ಬಾಬನ ಜನ್ಮದಿನೋನು ಆಚರಣೆ ಮಲ್ಪೆರೆ ಬೈದರು ಪುದರಂತೂ ಶಿವರಾತ್ರಿ ಆದುಂಡು ಅಂಡ ಬಾಬನ ಜನ್ಮದಿನೋನು ವಿಶೇಷವಾದ ಆಚರಣೆ ಮಲ್ಪೆರೆ ಬೈದರು ಆಚರಣೆ ಮಲ್ಪೆರೆ ಬೈದರತ್ತೆ ಅಂಚಂದು ಜನ್ಮದಿನದ ಇನಿತ ಉಡುಗೊರೆ ಎಂಚಿನ ಕೊರೊಂದುಲ್ಲರು ಅತ್ತುಂಡ ಕೇವಲ ಮೇಣದ ಬತ್ತಿನ ಪೊತ್ತದು ಕೇಕ್ ಕಟ್ ಮಲ್ತೊಂದುಲ್ಲರ ಇಂಚ ಆಚರಣೆ ಮಲ್ತೊಂದುಲ್ಲರ ಇನಿ ವಾ ಉಡುಗೊರೆನು ಕೊರ್ತಾರು ಅತ್ತು ಎಲ್ಲೆ ಕೊರ್ಪರ ಭಲೆ ಎಲ್ಯನೆ ಕೊರ್ಲೆ ಅತ್ತಂಡ ಮಲ್ಲೇನೆ ಕೊರ್ಲೆ ಅಂಡ ಗಿಫ್ಟ್ ಅಂತೂ ಕೊರಡತ್ತೆ ಅಂಚಂದು ಎಂಚಿನ ಕೊಡ್ತಾರೆ ಯೋಚನೆ ಮಲ್ತೊಂದುಲ್ಲೆರು ಎಡ್ಡೆ ವಿಷಯ ಕೊರಡೆ ಕೊರ್ರೆ ತಯಾರಾದುಲ್ಲರ ಬಾಪ್ದಾದ ಎಂಚಿನ ಪನ್ಪೆರು ಐನು ಕೊರ್ಪರ ಅತ್ತು ನಿಕುಲು ನಿಕುಲ್ನ ಇಚ್ಛೆ ಹಿಡ್ದು ಕೊರ್ಪರ ಎಂಚಿನ ಮಲ್ಪರು ಬಾಪ್ದಾದ ಎಂಚಿನ ಪನ್ಪೆರು ಐನು ಕೊರ್ಪರ ಅತ್ತು ತಮ್ಮ ಇಚ್ಛೆ ಹಿಡ್ದು ಕೊರ್ಪರ ಬಾಪ್ದಾದ ಎಂಚಿನ ಪನ್ಪೆರು ಐನು ಕೊರ್ಪೆ ಯೋಚನೆ ಮಲ್ಪಲೆ ಒಂತೆ ಸಾಹಸ ದೀವಡಾಪುಂಡು ಸಾಹಸ ಉಂಡೆ ಮಧುಬನ ತಕ್ಲೆಗ್ ಸಾಹಸ ಉಂಡೆ ಡಬಲ್ ವಿದೇಶಿಯರಿಗೆ ಸಾಹಸ ಉಂಡೆ ಕೈ ಅಂತೂ ಮಸ್ತ್ ಎಡ್ಡೆ ದೆರ್ಪರು ಎಡ್ಡೆ ವಿಷಯ ಶಕ್ತಿ ಎರಡ ಪಾಂಡವರೆಡ ಸಾಹಸ ಉಂಡೆ ಭಾರತಡು ಸಾಹಸ ಉಂಡೆ ಭಾರತದ ಕಳ್ಳ ಸಾಹಸ ಉಂಡೆ ಮಸ್ತ್ ಎಡ್ಡೆವು ಇಂದುವೆ ಬಾಬಾಗ್ ಶುಭಾಶಯ ತಿಕ್ಕುದು ಬಿಡ್ತುಂಡು ಎಡ್ಡೆ ಪನ್ಪರ್ ಇಂದು ಅಂತೂ ಯೋಚನೆ ಮಲ್ಪೊಡಾಪುಂಡು ಪಂದ್ ಪನ್ ಪನ್ಪುಜರ್ತಾನೆ ಮಲ್ಪೆ ತೂಪೆ ಪಂದ್ ಭವಿಷ್ಯದ ಮಿತ್ತ್ ಪಾಡ್ರೆ ಬಲ್ಲಿ. ಒಂಜಿ ಪಾತೆರೊನು ಬಾಪ್ದಾದ ಮಸ್ತ್ ತೂಪೆರ್. ಕಡಿಮೆ ಜನಕುಲೆಡ ಅತ್ತ್ ಮಸ್ತ್ ಎಂಚಿನೆನ್ ತೂಪೆರ್. ಏಪ ಒವ್ವೆ ಪರಿಸ್ಥಿತಿ ಎದುರುಡು ಬರ್ಪುಂಡು. ಅಪಗ ಮಸ್ತೆತಾತ್ ಒಂಜಿ. ರಡ್ಡ್ ಮೂಜಿ ನಂಬರ್ಡ್ ಕೋಪದ ಅಂಶ ಬ ಇಷ್ಟ ಮಲ್ಪಂದೆ ಇತ್ತುಂಡಲ ಸಹ ಬತ್ತ್ ಬುಡ್ಪುಂಡು. ಕೆಲವೆರ್ಡ ಮಹಾನ್ ಕೋಪ ರೂಪೊಡು ಬರ್ಪುಂಡು. ಕೆಲವೆರ್ಡ ಆವೇಶ ರೂಪೊಡು ಬರ್ಪುಂಡು. ಕೆಲವೆರ್ಡ ಮೂಜಿನೇ ನಂಬರ್ ಕೋಪದ ರೂಪೊಡು ಬರ್ಪುಂಡು. ಕೋಪ ಮಲ್ಪುನೆನ್ ತೆರಿದರ. ಅವು ಸಹ ಕೋಪದ ಅಂಶನೇ ಆದುಂಡು. ಹಗುರವಾದುಂಡು. ಮೂಜಿನೇ ನಂಬರ್ ಆದುಪ್ಪುನ ಕಾರಣ ಸುರುತ್ತವು ಜೋರಾದುಂಡು. ರಡ್ಡನೇ ಐರ್ದ್ ಐರ್ದುಲ ಒಂತೆ ಕಡಿಮೆ ಭಾಷೆ ಅಂತೂ ಇತ್ತಿತ್ತೆ ಮಾತೆರ್ನಲ ರಾಯಲ್ ಆದ್ ಬುಡ್ತುಂಡು. ಅಂಚಂದ್ ರಾಯಲ್ ರೂಪೊಡು ಎಂಚಿನ ಪನ್ಪೆರ್. ಮಾತೆ ಈ ರೀತಿ ಇತ್ತುಂಡು ಪಂಡ ಪಾತೆರಣ ಈ ರೀತಿ ಇತ್ತುಂಡು ಆವೇಶ ಅಂತು ಬತ್ತುದು ಬರ್ಪುಂಡು. ಬತ್ತುದೇ ಬರ್ಪುಂಡು. ಅಂಚಂದ್ ಬಾಪ್ದಾದ ಇನಿ ಮಾತೆರ್ದಲೇ ಉಡುಗೊರೆನ್ ಪಡೆಯರೆ ಇಷ್ಟ ಮಲ್ಪೆರ್. ಕೋಪನಂತು ಬುಡ್ಲೆ ಆಂಡ ಕೋಪದ ಅಂಶ ಮಾತ್ರಲ ಸಹ ಉಪ್ಪೆರೆ ಬಲ್ಲಿ. ದಾಯೆಗ್ ಕೋಪೊಡು ಬತ್ತುದು ಡಿಸ್ಸರ್ವಿಸ್ ಮಲ್ತ್ ಬುಡ್ಪೆರ್. ದಾಯೆ ಪಂಡ ಕೋಪ ನಡಪುನವು ರಡ್ಡ್ ಜನತ ಮಧ್ಯೊಡು. ಒರಿಯೆ ಉಪ್ಪುನಗ ಬರ್ಪುಜಿ. ರಡ್ಡ್ ಜನತ ಮಧ್ಯೊಡು ಬರ್ಪುನ ಪಂಡ ತೋಜುಂಡು. ಭಲೆ ಮನಸ್ಸುಡು ಏರ್ನ ಪ್ರತಿಯಾಂಡಲ ತಿರಸ್ಕಾರದ ಭಾವ ಅಂಶಲ ಸಹ ಉಪ್ಪುಂಡು ಪಂಡ ಮನಸ್ಸುಡ್ಲ ಆ ಆತ್ಮದ ಪ್ರತಿ ಆವೇಶ ಅವಶ್ಯವಾದ್ ಬರ್ಪುಂಡು. ಬಾಪ್ದಾದ ಈ ಡಿಸ್ಸರ್ವಿಸ್ ದ ಕಾರಣ ಇಷ್ಟ ಆದುಪ್ಪುಜಿ. ಕೋಪದ ಭಾವ ಅಂಶ ಮಾತ್ರಲ ಉತ್ಪನ್ನ ಆವಂದೆಪ್ಪಡ್. ವಾ ರೀತಿ ಬ್ರಹ್ಮಚರ್ಯದ ಮಿತ್ತ್ ಗಮನ ಕೊರ್ಪರ್ ಅವ್ವೇ ರೀತಿ ಕಾಮ ಮಹಾಶತ್ರು ಕೋಪ ಮಹಾಶತ್ರು ಪಂದ್ ಗಾಯನ ಉಂಡು. ಶುಭ ಭಾವ ಪ್ರೇಮ ಭಾವ ಇಂದು ಇಮರ್ಜ್ ಆಪುಜಿ. ಐರ್ದ್ ಬೊಕ್ಕ ಮೂಡ್ ಆಫ್ ಪಂಡ ಬೇಜಾರ್ ಮಲ್ತ್ ಬುಡ್ಪೆರ್. ಆ ಆತ್ಮರ್ದ್ ಬರಿಕ್ ಪೋದು ಬುಡ್ಪೆರ್. ಎದುರುಗು ಬರ್ಪುಜೆರ್ ಪಾತೆರುಜೆರ್ ಅಕಲ್ನ ಪಾತೆರನ್ ಒತ್ತೊನುಜೆರ್. ದುಂಬು ಪೋಯೆರೆ ಬುಡ್ಪುಜೆರ್ ಇಂದು ಮಾತ ಪಿದಯ್ದಕ್ಲೆಗ್ಲ ತೆರಿಯುಂಡು. ಐರ್ದ್ ಬೊಕ್ಕ ಪಂಡುದು ಬುಡ್ಪೆರ್ ಇನಿ ಮೊಕಲ್ನ ಆರೋಗ್ಯ ಸರಿ ಇಜ್ಜಿ ಬೇತೆ ಎಂಚಿನಲ ಇಜ್ಜಿ ಅಂಚಂದ್ ಜನ್ಮದಿನ ಅಂತೂ ಈ ಉಡುಗೊರೆನ್ ಕೊರ್ರೆ ಸಾಧ್ಯನೇ. ಏರ್ ಪ್ರಯತ್ನ ಮಲ್ಪ ಪಂದ್ ತೆರಿವೆರ್ ಅಕುಲು ಕೈ ದೆರ್ಪುಲೆ. ಉಡುಗೊರೆ ಕೊರ್ರೆಗಾದ್ ಯೋಚನೆ ಮಲ್ಪುವರ್. ಪ್ರಯತ್ನ ಮಲ್ಪುವರ್. ಅಕುಲು ಕೈ ದೆರ್ಪುಲೆ. ಸತ್ಯ ಹೃದಯದ ಮಿತ್ತ್ ಸಹಾಯ ಬರು ಒತ್ತೊನುವೆರ್. ಕೆಲವು ಸಹೋದರ ಸಹೋದರಿಯರು ಉಂತುದು ಉಂತೀರ್ ನಿಧಾನವಾಗ್ ನಿಧಾನವಾದ್ ಉಂತೊಂದುಲ್ಲೆರ್ ಸತ್ಯ ಪಂಡ್ರೆಗಾದ್ ಶುಭಾಶಯಲು. ಎಡ್ಡೆ ವಿಷಯ. ಏರ್ ಪ್ರಯತ್ನ ಮಲ್ಪ ಪಂದ್ ಪನ್ಪೆರ್. ಸರಿ ಭಲೆ ಪ್ರಯತ್ನ ಮಲ್ಪುಲೆ ಆಂಡ ಪ್ರಯತ್ನಗಾದ್ ಏತ್ ಸಮಯ ಬೋಡು. ಒಂಜಿ ತಿಂಗೊಲು ಬೋಡೆ ಆಜಿ ತಿಂಗೊಲು ಬೋಡೆ ಏತ್ ಬೋಡು. ಬುಡ್ಪರ ಅತ್ತ್ ಬುಡ್ಪುನ ಲಕ್ಷಣ ಇಜ್ಜೆ. ಏರ್ ಪ್ರಯತ್ನ ಮಲ್ಪುವೆರ್ ಪಂದ್ ಪನ್ಪರ್. ಅಕುಲು ಕುಡ ಲಕ್ಕುಲೆ. ಏರ್ ತೆರಿವೆರ್ ಎಂಕುಲು ರಡ್ಡ್ ತಿಂಗೊಲು ಮೂಜಿ ತಿಂಗೊಲುಡು ಪ್ರಯತ್ನ ಮಲ್ತುದು ಬುಡ್ಪ ಪಂದ್ ಅಕುಲು ಕುಲ್ಲುಲೆ. ಅಂಚನೆ ಏರ್ ತೆರಿವೆರ್ ಆಜಿ ತಿಂಗೊಲು ಬೋಡು ಒಂಜಿ ವೇಳೆ ಆಜಿ ತಿಂಗೊಲು ಪೂರ್ತಿಯಾದ್ ಪೋಂಡಲ ಸಹ ಕಡಿಮೆ ಮಲ್ತುದು ಆ ಪಾತೆರನ್ ಬುಡೊಡ್ಚಿ. ದಾಯೆ ಪಂಡ ಇಂದು ಮಸ್ತ್ ಅವಶ್ಯವಾದುಂಡು. ಈ ಡಿಸ್ಸರ್ವಿಸ್ ತೋಜುಂಡು. ಮೋನೆರ್ದ್ ಪನೊಡ್ಚಿ. ಪಂಡ ಬಾಯಿರ್ದ್ ಪನೊಡ್ಚಿ. ಚಹರೆ ಪನ್ಪುಂಡು. ಐನೆರ್ದಾವರ ಏರ್ ಮಾತ ಸಾಹಸನ್ ದೀವೊಂದೆರ್ ಅಕುಲು ಮಾತೆರ್ನಲ ಮಿತ್ತ್ ಬಾಪ್ದಾದ ಜ್ಞಾನ ಪ್ರೇಮ ಸುಖ ಶಾಂತಿದ ಮುತ್ತುನು ಬರ್ಸ ಬರ್ಸೊನು ಬರ್ಪಾವೊಂದುಲ್ಲೆರ್. ಎಡ್ಡೆ ವಿಷಯ. ಬಾಪ್ದಾದ ರಿಟರ್ನ್ ಉಡುಗೊರೆಡ್ ಮಾತೆರೆಗ್ಲ ಈ ವಿಶೇಷ ವರದಾನನ್ ಕೊರೊಂದುಲ್ಲೆರ್. ಏಪಲ ತಪ್ಪಾದುಲ ಇಷ್ಟ ಮಲ್ಪಂದೆ ಇತ್ತುಂಡಲ ಏಪಾಂಡಲ ಕೋಪ ಬತ್ತ್ ಬುಡ್ಪುಂಡು ಪಂಡ ಕೇವಲ ಹೃದಯರ್ದ್ ಮಧುರ ಬಾಬಾ ಶಬ್ದನ್ ಪನ್ಲೆ. ಅಪಗ ಬಾಬನ ಎಕ್ಸ್ಟ್ರಾ ಸಹಯೋಗ ಸಾಹಸದಕ್ಲೆಗ್ ಅವಶ್ಯವಾದ್ ತಿಕ್ಕೊಂದುಪ್ಪುಂಡು. ಮಧುರ ಬಾಬಾ ಪಂದ್ ಪನ್ಲೆ ಕೇವಲ ಬಾಬಾ ಅಂದ್ ಪನೊಡ್ಚಿ ಮಧುರ ಬಾಬಾ ಅಪಗ ಸಹಯೋಗ ತಿಕ್ಕುಂಡು. ಅವಶ್ಯವಾದ್ ತಿಕ್ಕುಂಡು. ದಾಯೆ ಪಂಡ ಲಕ್ಷಣೋ ದೀವೊಂದರತೆ. ಐರ್ದಾವರ ಲಕ್ಷರ್ದ್ ಶಿಕ್ಷ ಲಕ್ಷಣ ಬರೊಡಾಪುಂಡು. ಮಧುಬನತಕುಲು ಕೈದೆರ್ಪುಲೆ. ಎಡ್ಡೆ ವಿಷಯ. ಮಲ್ಪೊಡೆ ಆಪುಂಡು. ಶುಭಾಶಯಲು ಮಸ್ತ್ ಎಡ್ಡೆವು. ಇನಿ ವಿಶೇಷವಾದ್ ಮಧುಬನತಕ್ಲೆಗ್ ಟೋಲಿ ಕೊರ್ಪೆ. ಮಸ್ತ್ ಪರಿಶ್ರಮ ಮಲ್ಪುವೆರ್. ಕ್ರೋಧಗಾದ್ ಕೊರ್ಪುಜೆರ್ ಪರಿಶ್ರಮಗಾದ್ ಕೊರ್ಪೆ. ಮಾತೆರ್ಲ ತೆರಿವೆರ್ ಕೈ ದೆರ್ತುದೆ. ಐನೆರ್ದಾವರ ಟೋಲಿ ಕೊರ್ಪೆರ್ ಮಸ್ತ್ ಎಡ್ಡೆ ಪರಿಶ್ರಮ ಮಲ್ಪುವೆರ್. ಮಾತೆರ್ನಲ ಸೇವೆರ್ದ್ ಸಂತುಷ್ಟ ಆದ್ ಮಲ್ಪುನವು ಇಂದು ಅಂತೂ ಮಧುಬನದ ಉದಾಹರಣೆಯಾದುಂಡು. ಐನೆರ್ದಾವರ ಇನಿ ಬಾಯಿ ಚೀಪೆ ಮಲ್ಪುವೆ. ನಿಕುಲು ಮಾತೆರ್ಲ ಮೊಕಲ್ನ ಮಧುಬನ ಮೋನೆನ್ ತೂಲೆ. ಮಧುರ ಮೋನೆಯಾದ್ ಮಲ್ತೊನ್ಲೆ. ಖುಷಿ ಆಪುಂಡತ್ತೆ. ಇಂದು ಸಹ ಬ್ರಾಹ್ಮಣ ಪರಿವಾರದ ಒಂದು ಕಲ್ಚರ್ ಆದುಂಡು. ಇತ್ತೆ ಇತ್ತೆ ನಿಕುಲು ಮಾತೆರ್ಲ ಕಲ್ಚರ್ ಆಫೀಸ್ ದ ಕಾರ್ಯಕ್ರಮ ಮಲ್ತೊಂದುಲ್ಲರತ್ತೆ. ಐರ್ದಾವರ ಇಂದು ಮಸ್ತ್ ಇಂದು ಸಹ ಫಸ್ಟ್ ನಂಬರ್ ದ ಕಲ್ಚರ್ ಆದುಂಡು. ಬ್ರಾಹ್ಮಣ ಕುಲತ ಸಭ್ಯತೆ ಬಾಪ್ದಾದ ತೂವೊಂದುಲ್ಲೆರ್. ಏಪ ದಾದಿ ಉಡುಗೊರೆನ್ ಕೊರ್ಪೆರ್ ಐಟ್ ಒಂಜಿ ಬೋರಿಯ ಪಂಡ ಅದೃಷ್ಟದ ತಟ್ಟೆ ಉಪ್ಪುಂಡು. ಐಟ್ ಬರೆದುಪ್ಪುಂಡು ಕಡಿಮೆ ಪಾತೆರ್ಲೆ, ನಿಧಾನ ಪಾತೆರ್ಲೆ, ಮಧುರವಾದ್ ಪಾತೆರ್ಲೆ. ಅಂಚಾಂದ್ ಇನಿ ಬಾಪ್ತಾದ ಈ ಉಡುಗೊರೆನ್ ಕೊರೊಂದುಲ್ಲೆರ್. ಅದೃಷ್ಟದ ತಟ್ಟೆನ್ ಕೊರ್ಪುಜೆರ್. ವರದಾನೊಡು ಈ ಶಬ್ದೊನು ಕೊರೊಂದುಲ್ಲೆರ್. ಪ್ರತಿಯೊಂಜಿ ಬ್ರಾಹ್ಮಣೆರ್ನ ಚೆಹರೆ ಬೊಕ್ಕ ಚಲನೆಡ್ ಬ್ರಾಹ್ಮಣ ಕಲ್ಚರ್ ಪ್ರತ್ಯಕ್ಷ ಆವಡ್. ಕಾರ್ಯಕ್ರಮೊಟಂತೂ ಮಲ್ಪುವರ್, ಭಾಷಣೊನು ಮಲ್ಪುವರ್ ಆಂಡ ಸುರುಕು ಸ್ವಯಂಡ್ ಈ ಸಭ್ಯತೆದ ಅವಶ್ಯಕತೆ ಉಂಡು. ಪ್ರತಿಯೊಂಜಿ ಬ್ರಾಹ್ಮಣ ಮುಗುಳ್ನಗ ಪಂಡ ಕೆಲವೆರ್ನ ಜೊತೆ ಒಂಜಿ ರೀತಿ ನನೊರಿಯನೊಂದಿಗೆ ನನೊಂಜಿ ರೀತಿ. ಅತ್ತ್. ಬೇತೆಕ್ಲೆನ್ ತೂದು ತಮ್ಮ ಕಲ್ಚರ್ ಬುಡೊಡ್ಚಿ. ಕಳೆದ್ ಪೋಯಿನ ಪಾತೆರೊನು ಮರತ್ ಪೋಲೆ. ಪೊಸ ಸಂಸ್ಕಾರ ಸಭ್ಯತೆನ್ ಜೀವನೊಡು ತೊಜಿಪಲೆ. ಇತ್ತೆ ತೊಜಿಪಾವೊಡು. ಸರಿಯೇ? ಮಾತೆರ್ಲ ಸರಿ ಪಂದ್ ಪಂಡೆರ್. ಮಸ್ತ್ ಎಡ್ಡೆವು. ಡಬಲ್ ವಿದೇಶಿಯೆರ್ ಮಸ್ತ್ ಜೋಕುಲು ಸರಿ ಪಂದ್ ಪನ್ಪುನೆಟ್ ಮಸ್ತ್ ಎಡ್ಡೆ ಆದುಲ್ಲೆರ್. ಎಡ್ಡೆವು. ಭಾರತವಾಸಿಯೆರಂತೂ ಒಂಜಿ ಸೌಜನ್ಯವಾದುಲ್ಲೆರ್. ಸರಿ ಪಂದ್ ಪನ್ಪುನವು ಕೇವಲ ಮಾಯೆಗ್ ಇಜ್ಜಿ ಪಂದ್ ಪನ್ಲೆ. ಬಾಕಿ ಮಾತ ಆತ್ಮಗುಲಾ ಸರಿ ಪಂದ್ ಪನ್ಲೆ. ಮಾಯೆಗ್ ಇಜ್ಜಿ ಇಜ್ಜಿ ಪಂದ್ ಪನ್ಲೆ. ಎಡ್ಡೆ ವಿಷಯ. ಮಾತೆರ್ಲ ಜನ್ಮ ದಿನೊನು ಆಚರಣೆ ಮಲ್ತೊಂದುಲ್ಲಾರ? ಆಚರಣೆ ಮಲ್ತುದರ? ಉಡುಗೊರೆನ್ ಕೊರ್ತಾರ್, ಉಡುಗೊರೆನ್ ಪಡೆತಾರ್. ಎಡ್ಡೆ ವಿಷಯ. ನಿಕಲ್ನ ಜೊತೆ ಜೊತೆಕ್ ಬೇತೆ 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 ಸ್ಥಾನೊಡು ಸಭೆಕುಲು ಸೇರ್ದುಂಡು. ಕೆಲವು ಎಲ್ಯ ಸಭೆಕುಲು, ಕೆಲವು ಮಲ್ಲ ಸಭೆಕುಲು ಮಾತೆರ್ಲ ಕೇನೊಂದುಲ್ಲೆರ್, ತೂವೊಂದುಲ್ಲೆರ್. ಅಕಲೆಗ್ಲ ಸಹ ಬಾಪ್ದಾದ ಇಂದೆನೆ ಪನ್ಪೆರ್. ಇನಿತ ದಿನತ ನಿಕುಲು ಮಾತೆರ್ಲ ಸಹ ಉಡುಗೊರೆನ್ ಕೊರ್ತಾರೆ ಅತ್ ಇಜ್ಜಿ? ಮಾತೆರ್ಲ ಪನೊಂದುಲ್ಲೆರ್ ಅಂದ್ ಬಾಬಾ ಎಡ್ಡೆವು. ದೂರ ಕುಲ್ದಿತ್ತುಂಡಲ ಸಹ ಕೈತಲೇ ಕೇನೊಂದುಲ್ಲೆರ್. ದಾಯೆ ಪಂಡ ವಿಜ್ಞಾನದಕುಲು ಈತ್ ಪರಿಶ್ರಮ ಮಲ್ಪುವೆರ್. ಪರಿಶ್ರಮ ಅಂತೂ ಮಸ್ತ್ ಪಡೆಪೆರ್ ಅತ್ತೆ. ಮಾತೆರ್ದಲ ಹೆಚ್ಚ ಲಾಭ ಬ್ರಾಹ್ಮಣೆರೆಗ್ ಆವೊಡಾಪುಂಡತ್ತೆ. ಆಯನರ್ದಾವರ ಏಪ ಸಂಗಮ ಯುಗ ಸುರು ಆಪುಂಡು ಆಯನ್ ಅಪಗರ್ದ್ ಈ ವಿಜ್ಞಾನದ ಸಾಧನೆಲು ಸಹ ವೃದ್ಧಿ ಆವೊಂದುಂಡು. ಸತ್ಯಯುಗೊಟಂತೂ ನಿಕಲ್ನ ದೇವತಾ ರೂಪೊಡು ಈ ವಿಜ್ಞಾನ ಸೇವೆ ಮಲ್ಪುನವು ಪಂಡ ಸಂಗಮ ಯುಗೊಟ್ಲ ಸಹ ವಿಜ್ಞಾನದ ಸಾಧನ ನಿಕುಲು ಬ್ರಾಹ್ಮಣೆರೆಗ್ ತಿಕ್ಕುಂಡು. ಅಂಚನೆ ಸೇವೆಡ್ಲ ಪ್ರತ್ಯಕ್ಷತೆ ಮಲ್ಪುನೆಟ್ಲ ಸಹ ಈ ವಿಜ್ಞಾನದ ಸಾಧನ ಮಸ್ತ್ ವಿಶಾಲ ರೂಪೊಡು ಸಹಯೋಗಿ ಆದುಂಡು. ಆಯನರ್ದಾವರ ವಿಜ್ಞಾನದ ನಿಮಿತ್ತ ಆಪುನಂಚಿನ ಜೋಕುಲೆಗ್ಲ ಸಹ ಬಾಪ್ದಾದ ಪರಿಶ್ರಮದ ಶುಭಾಶಯಲು ಕೊರ್ಪೆರ್. ಬಾಕಿ ಬಾಪ್ದಾದ ತೂಪೆರ್ ಮಧುಬನೊಡ್ಲ ಸಹ ದೇಶ ವಿದೇಶೊಡ್ದು ಮಸ್ತ್ ಶೋಭನಿಕ ಶೋಭನಿಕ ಕಾರ್ಡ್ ಪತ್ರ ಅಂಚನೆ ಕೆಲವೆರ್ನ ಮುಖಾಂತರ ನೆನಪು ಪ್ರೀತಿದ ಮೆಸೇಜ್ ಕಲ್ಪ ಕಡಪುಡ್ದೆರ್. ಬಾಪ್ದಾದಲ ಸಹ ವಿಶೇಷ ನೆನಪು ಪ್ರೀತಿ ಅಂಚನೆ ಜನ್ಮ ದಿನದ ಪದಮ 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 ಪದಮದಾತ್ ಶುಭಾಶಯ ಕೊರೊಂದುಲ್ಲೆರ್. ಮಾತ ಜೋಕುಲು ಬಾಪ್ದಾದನ ನಯನದ ಎದುರುಡು ಬರೊಂದುಲ್ಲೆರ್. ನಿಕುಲಂತೂ ಕೇವಲ ಕಾರ್ಡ್ ತೂತರ್ ಆಂಡ ಬಾಪ್ದಾದ ಜೋಕುಲೆನ್ ಸಹ ನಯನೊರ್ದು ತೂವೊಂದುಲ್ಲೆರ್. ಮಸ್ತ್ ಸ್ನೇಹೊರ್ದು ಕಡಪುಡುವೆರ್. ಅಂಚನೆ ಅವ್ವೇ ಸ್ನೇಹೊರ್ದು ಬಾಪ್ದಾದ ಸ್ವೀಕಾರ ಮಲ್ತುದೆರ್. ಕೆಲವೆರ್ ತಮ್ಮ ಸ್ಥಿತಿನ್ ಸಹ ಬರೆಯೊಂದುಲ್ಲೆರ್. ಐರ್ದಾವರ ಬಾಪ್ದಾದ ಪನ್ಪೆರ್ ರಾಲೆ ಬೊಕ್ಕ ರಾಪಲೆ. ರಾಪುನೆರ್ದಾವರ ಮಾತ ಪಾತೆರೊಲು ತಿರ್ತುಗು ಒರಿದು ಬುಡ್ಪುಂಡು. ಅಂಚನೆ ನಿಕುಲು ಸದಾ ಶ್ರೇಷ್ಠ ಅತಿ ಶ್ರೇಷ್ಠ ಬಾಬನ ಜೊತೆ ಮಿತ್ತ್ ಉಪ್ಪುವರ್. ಸೆಕೆಂಡ್ ಸ್ಟಾಪ್ ಅಂಚನೆ ಶಕ್ತಿದ ಗುಣತ ಸ್ಟಾಕ್ ಇಮರ್ಜ್ ಮಲ್ತುದು ಮಲ್ಪುಲೆ. ಎಡ್ಡೆ ವಿಷಯ. ನಾಲ್ ಕಡೆತ ಸರ್ವಶ್ರೇಷ್ಠ ಬ್ರಾಹ್ಮಣ ಆತ್ಮಗ್ ಸದಾ ಬಾಬನ ಕಂಪನಿಡ್ ಉಪ್ಪುನಂಚಿನ ಬಾಬನ ಕಂಪನಿಯನ್ನು ಮಲ್ತೊನ್ನಂಚಿನ ಸ್ನೇಹಿ ಆತ್ಮಗ್ ಸದಾ ಬಾಬನ ಗುಣತ ಸಾಗರಡ್ ಸಮಾವೇಶ ಮಲ್ಪ ಆಪುನಂಚಿನ ಸಮಾನ ಬಾಪ್ದಾದನ ಶ್ರೇಷ್ಠ ಆತ್ಮಗ್ ಸದಾ ಸೆಕೆಂಡ್ ಬಿಂದಿ ದೀಪುನಂಚಿನ ಮಾಸ್ಟರ್ ಸಿಂಧು ಸ್ವರೂಪ ಆತ್ಮಗು ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಮಸ್ತ್ ಮಸ್ತ್ ಶುಭಾಶಯಲು ಶುಭಾಶಯಲು ಶುಭಾಶಯಲು. ಬಾಪ್ದಾದ ಪ್ರತಿ ಸಮಯ ಪ್ರತಿ ಬಾಲೆಗ್ ನಮಸ್ತೆ ಮಲ್ಪೆರ್. ಇನಿ ಸಹ ನಮಸ್ತೆ. ವರದಾನ ಪವಿತ್ರತೆದ ಶಕ್ತಿಶಾಲಿ ದೃಷ್ಟಿ ವೃತ್ತಿದ ಮೂಲಕ ಸರ್ವ ಪ್ರಾಪ್ತಿನ ಮಲ್ಪವನ ದುಃಖಹರ್ತ ಸುಖಕರ್ತ ಭವ. ವಿಜ್ಞಾನದ ಮರ್ದ್ಡ್ ಅಲ್ಪಕಾಲದ ಶಕ್ತಿಯುಂಡು. ಅವು ದುಃಖ ಬೇನೆನ್ ಸಮಾಪ್ತಿ ಮಲ್ತ್ ಬುಡ್ಪುನಾಂಡ ಪವಿತ್ರತೆದ ಶಕ್ತಿ ಪಂಡ ಶಾಂತಿದ ಶಕ್ತಿಡಂತೂ ಆಶೀರ್ವಾದ ಶಕ್ತಿಯಾದುಂಡು. ಈ ಪವಿತ್ರತೆದ ಶಕ್ತಿಶಾಲಿ ದೃಷ್ಟಿ ಅಂಚನೆ ವೃತ್ತಿ ಸದಾಕಾಲದ ಪ್ರಾಪ್ತಿ ಮಲ್ಪವನಂಚನಾದುಂಡು. ಐನೆರ್ದವರ ತಮ್ಮ ಜಡಚಿತ್ರದ ಎದುರುಡು ಓ ದಯಾಲು ದಯೆ ತೋಜಿಪಲೆ ಪಂದ್ ಪನೊಂದು ದಯೆ ಅತ್ತಂಡ ಆಶೀರ್ವಾದನು ನಟ್ಟುವೆರ್. ಅಂಚಂದ್ ಏಪ ಚೈತನ್ಯೊಡು ಇಂಚ ಮಾಸ್ಟರ್ ದುಃಖಹರ್ತ ಸುಖಕರ್ತ ಆದಿತ್ತುದು ದಯೆ ತೋಜಿಪವೊಂದುಲ್ಲೆರ್. ಐನೆರ್ದವರ ಭಕ್ತಿಡ್ ಪೂಜೆಯಾಪುಂಡು. ಸ್ಲೋಗನ್ ಸಮಯದ ಕೈತಲ್ದ ಅನುಸಾರ ಸತ್ಯ ತಪಸ್ಸು ಅತ್ತಂಡ ಸಾಧನೆ ಉಪ್ಪುನನೆ ಬೇಹದ್ದ ವೈರಾಗ್ಯ. ಸೂಚನೆ ಇನಿ ತಿಂಗೊಳುದ ಮೂಜನೇ ರವಿವಾರ ಅಂತಾರಾಷ್ಟ್ರೀಯ ಯೋಗ ದಿನವಾದುಂಡು. ಮಾತೆರ್ಲ ಸಂಘಟನೆಡ್ ಬಯ್ಯಗ್ 6:30 7:30 ಗಂಟೆ ಮುಟ್ಟಲ ವಿಶೇಷ ತಮ್ಮ ಮಾಸ್ಟರ್ ದಾತ ಸ್ವರೂಪಡು ಸ್ಥಿತಾಲೆ ಸರ್ವ ಆತ್ಮರೆಗ್ಲ ಮನಸ ಮೂಲಕ ಸರ್ವಶಕ್ತಿದ ದಾನ ಕೊರ್ಲೆ, ವರದಾನ ಕೊರ್ಲೆ, ಸಂಪನ್ನತೆದ ಅನುಭವ ಮಲ್ಪಲೆ. ಅಚ್ಚ. ಓಂ ಶಾಂತಿ.